ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೆಲು. ಇನಿತ ವ್ಲಾಗ್ನು ಶುರು ಮಲ್ತೊಂದುಲ್ಲೆ. ಮರವಂತೆ ಬೀಚ್ ಪೂರ ತೂದು ಇತ್ತೆ ದುಂಬರೊಂದುಲ್ಲೆ ಎಂಕುಲು. ಅಂಚನೆ ಬನ್ನಗ ಮಸ್ತ್ ಬೀಚ್ ತಿಕ್ಕುಂಡು, ಆಂಡ ಪೋಯರೆ ಮಾತ್ರ ಪುರ್ಸೊತಿಜ್ಜಿ, ಕತ್ತಲೆ ಆಪುಂಡತೆ, ಪೋಪಿನಾಡೆ ಪೋಡು ತೂಲೆ. ಅಂಚಾದ್ ಇತ್ತೆ ಎಂಕುಲು ಕುಮಟ ಬತ್ತ. ಕುಮಟದ ಎ ವಿ ಬಾಳಿಗ ಕಾಲೇಜ್ ಉಂಡು ತೂಲೆ, ಐಕ್ ಪೋಯರೆ ಇತ್ತೆ. ಐತ ಗ್ರೌಂಡುಡುಲ್ಲ ಕಾಲೇಜಿಗ್ ಪೋವೊಂದೇ ಉಲ್ಲ ಇತ್ತೆ. ಎ ವಿ ಬಾಳಿಗ ಕಾಲೇಜಿಗ್ ಪೋಡುಂದು ಎನ್ನ ಕಂಡನೆನ ಒಂಜಿ ಆಸೆ. ಪಂಡ ಆರ್ ಅವ್ಲು ಫಸ್ಟ್ಗ್ ಪಾಠ ಮಲ್ತೊಂತೆರ್ಗೆ ಕಾಲೇಜಿಡ್. ಅಂಚಾದ್ ಅಕ್ಲೆನ್ ಪೂರ ಒರ ತೂದು ಪಾತೆರೆ ಪಾವೊಡು ಪಂಡ್ದ್ ಬಾರಿ ಆಸೆ ಇತ್ತ್ಂಡ್. ಅಂಚಾದ್ ಪೋನಗನೆ ಸಾದಿಡ್ ತಿಕ್ಕುಂಡು ತೂಲೆ, ಅಂಚಾದ್ ಅಡೆ ಪೋದು ಪೂರೆಡೆಲ ಪಾತೆರ್ಗ ಪಂಡ್ದ್ ಉಲಾಯಿ ಪೋಂದುಲ್ಲ ಇತ್ತೆ. ಅಂಚೆನೆ ಪ್ರಿನ್ಸಿಪಾಲ್ನ ರೂಮುಗುಲ ಇತ್ತೆ ಪೋಯ. ತೂಲೆ, ಪಾತೆರೊಂದುಲ್ಲೆರ್. ಮೇರ್ಲ ಅರ್ನೊಟ್ಟಿಗೆ ಪಾಠ ಮಲ್ತೊಂತೆರ್ಗೆ. ಅಂಚೆನೆ ಕುಡೊಂಜಿ ಕೊಲಿಗಿತ್ತೆರ್ ಗೀತಾ ಪಂಡ್ದ್, ಅರ್ನ ಇಲ್ಲ ಅವಲೇ ಇತ್ತ್ಂಡ್. ಅಂಚಾದ್ ಅರ್ನ ಇಲ್ಲಡೆನೆ ಎಂಕುಲು ಪೋವೊಂದಿತ್ತ. ಅವ್ಲು ಮಸ್ತ್ ದೈ ಪೂರ ಇತ್ತ್ಂಡ್, ಐತ ವಿಡಿಯೋ ಪೂರ ಮಲ್ತೆ ಆನ್. ಅಕುಲು ಪಾತೆರೊಂತೆರ್, ಕೊಲೀಗ್ಸ್ ತೂಲೆ. ಅಂಚಾದ್ ಮೇಡಮ್ನ ಇಲ್ಲ ಮಸ್ತ್ ಕೂಲ್ ಇತ್ತ್ಂಡ್, ಪಂಡ ಓಡ್ದ ಮಸ್ತ್ ಶೋಕುಲ ಇತ್ತ್ಂಡ್. ಬಾರಿ ಎಂಕ್ ಇಷ್ಟ ಆಂಡ್. ಉಲಾಯಿ ಪೊಗ್ಗುನಗನೆ ಕೂಲ್ ಕೂಲ್ ಆಂಡ್. ಅಂಚೆನೆ ಯಾನ್ ಅವೆನ್ ಪೂರ ತೂವೊಂತೆ. ಅಂಚೆನೆ ಮೇಡಮ್ ಎಂಕ್ ಐಸ್ ಕ್ರೀಮ್, ಚಾ ಪೂರ ಕೊರಿಯೆರ್. ಅಕುಲು ಪಾತೆರೊಂತೆರ್, ಮಸ್ತ್ ವರ್ಷಾಡ್ ಬೊಕ್ಕ ತೂಲೆ. ಅಂಚಾದ್ ಅರೆಡ ಪಾತೆರ್ದ್ ಇತ್ತೆ ಎಂಕುಲು ದುಂಬು ಪಿದಾಡೊಂದುಲ್ಲ. ಕತ್ತಲೆ ಆಪುನ ದುಂಬು ಮುಟ್ಟೊಡು ತೂಲೆ. ಅಂಚಾದ್ ರೋಡ್ಲ ಮಸ್ತ್ ಎಡ್ಡೆ ಇತ್ತ್ಂಡ್. ಇತ್ತೆ ಒಂಜಿ ಟನಲ್ ಬತ್ತುಂಡು ತೂಲೆ. ಐತ ಉಲಾಯಿ ಪೋನಗನೆ ಮಸ್ತ್ ಖುಷಿ ಆಂಡ್. ಸೈಡ್ ಪೂರ ಜನಕ್ಲೆಗ್ ಪೋಯರೆ ಪಾತ್ ಪೂರ ಇತ್ತ್ಂಡ್. ಗಾಡಿಡ್ ಪೋಂಡ ಉಂದೆನ್ ಪೂರ ತೂವೊಲಿ, ಎಂಜಾಯ್ ಮಲ್ಪೊಲಿ. ಅಂಚೆನೆ ಟ್ರೈನ್ ಪೋಂಡ ಅವೊಂಜಿ ಬೇತೆ ಎಂಜಾಯ್ಮೆಂಟ್, ಉಂದು ಬೇತೆ ಖುಷಿ. ಅಂಚಾದ್ ಇತ್ತೆ ಎಂಕುಲು ಪೋಂದಿತ್ತ. ಕಂಡಬಟ್ಟೆ ದೊಂಬು ಪಂಡ ಅಯ್ಯೋ ಏತ್ ದೊಂಬು ತೂಲೆ, ಎನ್ನ ಮೋನೆ ಪೂರ ದೊಂಬು ಆಕೊಂತೆ ಇತ್ತ್ಂಡ್. ಇತ್ತೆ ಎಂಕುಲು ಗೋವಾ ಮುಟ್ಯ. ಎಂಕುಲು ಪೋಯರೆ ಇತ್ತಿನಿ ಗೋವಾಗೆ. ತೂಲೆ ಎಂಚ ಉಂಡು ರೋಡ್ ಪಂಡ, ಜೆತೊಂದು ಪೋವೊಲಿ ಅಂಚ ಆತ್ ಶೋಕ್ ಇತ್ತ್ಂಡ್. ಇತ್ತೆ ಗೋವಾ ಎಂಟ್ರಿ ಆಯ ಇತ್ತೆ ಎಂಕುಲು. ತೂಲೆ, ಏತ್ ಶೋಕ್ ಮಲ್ತ್ದೆರ್ ರೋಡ್ ಪಂಡ. ಇತ್ತೆ ಎಂಕುಲು ಗೋವಾ ಮೆಡಿಕಲ್ ಕಾಲೇಜ್ ದಲ್ಪ ಬತ್ತ. ಅವ್ಲು ಚಾ ಪೂರ ತಿಕ್ಕುಂಡು. ಬಯ್ಯ ಆಂಡ್ ತೂಲೆ, ತರೆ ಪೂರ ಕುತ್ತೊಂದುಂಡು ದೊಂಬುಡು. ಅಂಚಾದ್ ಅವ್ಲು ಚಾ ಪರ್ದ್ ಫ್ರೂಟ್ಸ್ ಪೂರ ದೆತೊನೊಂದು ಇತ್ತ. ಉಂದು ಮಾರ್ಕೆಟ್ ಅಲ್ಪದ. ಅವ್ಲೊಂಜಿ ಬೋರಿ ತೂಲೆ, ಪೂರ ಫ್ರೆಂಡ್ ಲೆಕ್ಕನೆ ಉಂಡು ತೂಲೆ. ಕತ್ತಲೆ ಆವೊಂದೇ ಬತ್ತುಂಡು. ಅಲ್ತೊರ್ದು ಫ್ರೂಟ್ಸ್ ಪೂರ ದೆತೊಂದು ಎಂಕುಲು ಇತ್ತೆ ರೂಮುಗ್ ಪೋಯರೆ ಪಿದಡಿಯ. ಕತ್ತಲೆ ಆಪುನ ದುಂಬು ಮುಟ್ಟೊಡು ತೂಲೆ. ಅಂಚಾದ್ ಇತ್ತೆ ಮುಟ್ಟಿಯ ಎಂಕುಲು. ಇತ್ತೆ ಒಂಚೂರು ರೆಸ್ಟ್ ದೆತೊನೊಡು. ಅಂಚಾದ್ ಇನಿತ ವ್ಲೋಗುನು ಇಡೆ ಮುಗಿಪಾವೆ. ಕೂಡ ಎಲ್ಲೆ ಕಾಂಡೆ ಭೇಟಿ ಆಪೆ. ಪುರ್ಸೊತ್ ಮಲ್ತು ಇನ್ನೆಕ್ ಮಸ್ತ್ thanks. ಸೊಲ್ಮೆಲು.